ಏತ್ ರೂಪಾಯಿ? ಆಂಡ್ ಫುಲ್ ಆಂಡ್ ಫುಲ್ ಆಂಡ್ ಫುಲ್. ಆಜಿ ನಂಬರ್. ದೇವರ. ಐದು. ಪಂಡ್ರ ಬೋಚಾರಲ್ಲ ಇತ್ತೆರೆಗಳ ನಾನು ಸದ್ಯೋಗ ಎರೆಗಳ ಕೊರ. ನಮಗೆ ಇದೊಂದು ಸಿಕ್ಕಿದೆ. ಖಾಲಿ ಇರುವ ವಾರ್ಡ್ ನಾಳೆ. आपके पास मोबाइल है ना? मेरा चैनल सब्सक्राइब करो, धनु बिरवास YouTube channel subscribe करो। बाद में आपका वीडियो सब्सक्राइब मत ले। ಅಲ್ಲ, ಐವತ್ತಾರು. ಕಾಲಿಂದ ಮೂರ್ದು ದೀತೆ ನಂಜಂಜ ಮಾತ್ರ ತಿಂದು ನೈ ಕೊಂಚ ರುಚಿ ಬರ್ಬೇಕು, ಕಾಸು ಕೊಟ್ಟು. ಒಂಜಿ ನಂಬರ್ ಯಾರು? ಮೀನದ ಮುಳುಗು ಮಾತು ಟಾಯ್ಲೆಟ್ ಕೋ. ಐದು. ಒಳ್ಳೆ ದೊಂಡಿ ಸೈಡ್ ದಿಕ್ಕು. ಏತ್ ರೂಪಾಯಿಗೆ? ಆಂಡ ಒಂಜಿ ನಂಬರ್ ಯಾರನ? ಅಲ್ಲ, ಒಂಜಿ 20 ರೂಪಾಯಿ ಪಾಟ್ ಮಾರೆ. ಒಂಜಿ ಈಯ. ಸ್ಪ್ರೇಡ್ ದಿಕ್ಕು. ಓ ನಂಬರ್ ಬರ್ತೀನಿ, ನಾಲ್ ನಂಬರ್. ಮೂಜಿ. ಪೋಯ್ಲಕನೆ. ನಾಲ್, ಐದು, ಆಜಿ. ಹಾ, ಆಂಡ್ ಆಡ್ಲೆ. ಹಾ ಹಾ, ರಡ್ಡು ತಾರೆ. ಎಲ್ಲಿ ಹಾಕಂತೀರಿ? ಏತ್ಗೆ ಹೊರಟೆ. ಆಜ್ ಬೇಕಿತ್ತು. ಆಂಡ್ ಫುಲ್ ಆಂಡ್ ಫುಲ್ ಆಂಡ್ ಫುಲ್ ಆಂಡ್. ದಿಕ್ಕಣ್ಣ ದಿಕ್ಕಣ್ಣ. ಬೆಂಗಳೂರು ಜೆಟ್ಪುರಿ. ನಾ ಐದು ನೂರು ರೂಪಾಯಿ ಕೊಡ್ತು ಸ್ಪ್ರೈಟ್ ತೋತುನ್ಯಾ ಅರ ನೂರು ನೂರು ರೂಪಾಯಿ ಕೊಡ್ತು. ಐದು, ಐದು, ಆಜಿ ಮೂಲ ಕಮ್ಮಿ. ಹಾ, ಪಾಡ್ಲೆ. ಮೂಜಿ. ರಡ್ಡು ನಂಬರ್ ಮಿಸ್. ಈ ಹೊರ್ಲು. ಆಜಿ ನಂಬರ್. ಹಾ, ಅಡ್ರಾ ಮಲ್ಪಲೆ. ರಡ್ಡು ರಡ್ಡೆ ತಾರ್ಕೊನೆ ಅಕ್ಕ. ಐನಕ್ ಪಾಡಿ ಅಲ್ಲ, ಐನತ್ತು ನೋಟರಿ. ಐನಕ್ಕೆ ಪಾಡ್ದಿ. ದಿಕ್ಕಂಡ ಐತೆ ಸ್ಪ್ರೈಟ್ ಕೊಣಪ್ಪ ಇದರಿಂದ ಕೊಡ್ದು ಹೋಪ. ಹಾ, ಒಂದೇ ನಂಬರ್ ಯಾರು? ರಡ್ಡು ರಡ್ಡು ಇರು. ಈರ ರಡ್ಡು, ಒಂಜಿ ರಡ್ಡು ಈರ, ಮೂಜಿ, ನಾಲ್ ಈರ. ಅಣ್ಣ ಸಾರಿ ಕುರ್ಕಾಲೆ. ನಂಬರ್ ಐನೇ ಇರ್ನ, ಐನೇ ಇರ್ನ. ಏನದ ಎನ್ನ? ಹಾ, ಆಜಿ. ಮರ ತೋತೀನಿ, ಮರ ಹೋಗ್ತೀನಿ ನಂಬರ್. ಹಾ, ತಾತ ಅಡ್ರಾ. 10 ರೂಪಾಯಿಗೆ ನಂಬಿಕೆ ಇತ್ತು ಮಾರ್ರೆ, ಮುನ್ನೂತ್ತ ಗೊಬ್ಬುತ್ತಿ. ಓ ದೇವರ. ಐದು. ಪಂಡ್ರ ಬೋಚಾರಲ್ಲ ಇತ್ತೆರೆಗಳ ನಾನು ಸದ್ಯೋಗ ಎರೆಗಳ ಕೊರ. ನಮಗೆ ಇದೊಂದು ಸಿಕ್ಕಿದೆ. ಒಂದಿಲ್ಲ, ಇಲ್ಲ, ಬಾಕಿ ಇತ್ತಾ? ಅದಕ್ಕಿಂತ ಮುಂಚೆ ಒಂದು ಸಿಕ್ಕಿದೆ. ಒಂಜಿ ನಂಬರ್ಲ ಐದು ನಂಬರ್ಲ ಬಾಕಿ. ಬಲೆ ಅಲ್ಲ, ಅಕ್ಕನಕಲ ಮನೆ ಮನೆ ತೂಪೇರು. ಬಲೆ. ಅವರಿಗೆ ಅವರಿಗೆ ಕೊಡ್ತೇವೆ ಅಂತ. ಕೊಡ್ತೇವೆ. ಖಾಲಿ ಐದು ಬಾಕಿ. ಹಾ, ಐದು ನಂಬರ್ ಬಾಕಿ ಒಂಜಿಯಾ. ಬಾಲೆ ಗುರಿಯ ಇದೊಂದು ಕೂಡ. ಖಾಲಿ ಒಂಜಿ ಐದು ನಂಬರ್ ಬಾಕಿ. ಏರ್ ತೂಕ ಲಕ್ಕಿ ವಿನ್ ಮಾಡ್ತೀವಿ ತೂಕ. ಐನಾಣ. ಹಾ. ಒಂಜಿ ನಂಬರ್ ಒಂಜಿ ನಾಲ್ ರಡ್ಡು. ಲಿಂಬೆ ಕೊಲ್ಲಿ. ಮೂಜಿ. ಸರ್ಬತ್. ನಾಲ್. ಬರ್ತೇವೆ ಮಾರ್ರೆ. ಒಂಜಿ ಮೂಜಿ ದಿನ ಬೈ. ನಾಲ್, ಐದು. 300 ರೂಪಾಯಿ ಬೋದು ಒಂಜಿ. ಆಜಿ. ದಿಕ್ಕಿನ. ಒಂಜಿ. ಪಾಡ್ಲೆ. ರಡ್ಡು ದಿಕ್ಕದ. ಅತ್ತೆ ನಿನ್ನ ಮುನ್ನುದ. ಅದು ಒಟ್ಟಿಗೆ ಅದು. ಒಟ್ಟು. ಎನ್ನ 250. ಸರಿ. ಗೊತ್ತದನ. ಬಾಬಾ ಇತ್ತೆ ಲಕ್ಕಿ ನಂಬರು. ಐರ ನಂಬರ್ ಬಲ್ಲೆ, ಮೂರು ನಂಬರ್ ಬಲ್ಲೆ. ಆ ಮೂಜಿಗೆ. ಅಲ್ಲ, ಆಗತ್ತಾರ ಮೂಲು ಉಳ್ಳೇರು, ಮೂಲು ಉಳ್ಳೇರು. ಅರೆ ಎಣ್ಣೆ ಬೋರ್ಡ್ ಕೇಳಿ. ಹಾಕ ಬರ್ಲ, ಹಾಕ ಬರ್ಲ. ಹಾ. ಈ ಬಣ್ಣ ನಂಬರ್. ಬರ್ಜರಿ. ಹಾ. ಆಲೆ ಪಾಡುವ. ಹಾ, ಪಾಡ್ಲೆ. ಬಲೆ ಬಲೆ ಬಲೆ. ಆಜೆ ಆಜೆ ಕನ್ನೆ. ಖಾಲಿ ಇರುವ ವಾರ್ಡ್ ನಾಳೆ. ಬಾಲೆದ ಆಜೆಕ್ ಇರುವ. ಅಲ್ಲ, ಮಾದನ್ನೇ ಬರ್ತಾರೆ. ಆಯನ್ನ ರಡ್ಡೆಕ್ಕು. ಆಜೆ ತಂದೆ ಇಂದೆ ಬಾಬಾ ಇರ್ನ 30. ಕೊರ್ಲೆ. ಹಾ, ಬಲೆ. ನಂಬರ್ ಒಂಜಿ. ನನ್ನ. ಹೌದು. ಆಜಿ ಬಂದ. ರಡ್ಡು ರಡ್ಡು ನಂಬರ್, ಮೂಜಿ, ನಾಲ್. ಮಾರ ಟೆನ್ಷನ್ ಇರ್ತದಿಲ್ಲ. ನಾಲ್ ಇರ್ತದ. ಐದು, ಐದು. ಆಜಿ. ಆಜಿ ಅಣ್ಣ. ಆಜಿ ಆಜಿ ಮೂಲು ಬಾಲೆ. ಆಜವಲ್ಲ. ಹಾ, ಸರಿ, ಓಕೆ, ಡ್ರಾ ಮಾಡ್ಕೊಳ್ಳಿ. ಆಜಿ. ಆಜಿ ಗೊತ್ತಿಲ್ಲ. ಎರಡನೇ ವಿಜಯಶಾಲಿಯಾಗಿ ಬರ್ಲೆ ಬರ್ಲೆ, ಮಾಸ ಮಾಸ. ಓ, ಕಂಗ್ರಾಚುಲೇಷನ್ಸ್. ಬಲೆ. ಇಂಗ್ಲಿಷ್ ಸೆಕೆಂಡ್ ಲೈಕ್ ಹೋಯ್ ಐಟಾ ಒಣಸು ಇಟ್ಕೊಂಡಾರ. ಐಟ್ ಕೊಂಡು வேற ನಾವು ಮಲ್ಲ ತೋತು ಮಲ್ಲಟ ಐಟ್ ಒಣಸು ಬೇರೆ that ಒಣಸ್ಕೊಂಡಾರ ಅప్పుడు ನಿಕ್ ಒಣ ಕಜಿಪ ಇಟ್ಕೊಂಡು ಹೋಗ, ಕಜಿಪ ಇಟ್ಕೊಂಡು ಹೋಗಿ. ಅಜಿಪು ನೆಟ್ಟುಕೊಂಡು ಉಂಟ ಮೀನದ ಮುಳುಗು ಮಾತು. ಕುಲೋದು ಮೀನು ಮಾಡ್ತಾರ ಅಂಜಿ ಆವಲಿ ವಾರ. ಅಂದು ಒಣಸು ಗಾವು ಏ ಟಿಫಿನ್ ಲೆಕ್ಕ ಜನಕ ಒಣಸು ಕೊನಾರ. ಹಾ, हिंदी हिंदी ए टिफिन लेके जाने को होता है ना, होता है। इसमें सांभर लेके जाने का इसमें गरम वो सब सब्जी नहीं होता है। नहीं डालने का। हाँ हाँ। प्लास्टिक है ना, मेल्ट होता है ना। कुछ घर में शक्कर मिर्ची इसमें कोई चीज रखने का और फ्रिज में रखने का। ತಿಗಲ ನಿನ್ನ. बहुत अच्छा, कंफर्टेबल, आराम से। हेलो. ಅದು ಕೂತ್ಕೊಳ್ಳಿಕ್ಕ. ये सब ये टॉयलेट के लेके जाने के लिए, टॉयलेट को लेके जाने। वो कुंटर देने के लिए, वो बड़े के लिए। तरकारी डालने के लिए। ये ऑनियन डालने के लिए। हाँ हाँ हाँ। वो टोमेटो डालने के लिए। ऑनियन डालेगा तो उसका चोली पूरा गिरेगा नीचे। नहीं नहीं नहीं, नहीं गिरेगा इसको। होल है ना उधर। पेपर पेपर। पेपर रखता है। ऑनियन डालने का बाद में ओके। इसको पेपर लगा के टोमेटो डालने का। यस यस। बाद में इसमें चीनी। काई मिर्ची, काई मिर्ची डालने का। काई मिर्च मत- चीनी। चीनी है। चीनी बोलते हैं, मिर्ची मिर्ची बोलते हैं। हाँ, मिर्ची बोलता है यार। ये आप लोग, आपका हिंदी अच्छा नहीं है। चीनी तो शक्कर को बोलते हैं वही है ये क्या। हमारे घर में गॉड नहीं हो तो आपका कपड़े सब इधर पे रख सकते हैं, इतना बड़ा है। वो कौन है? कितना है उसको? कितना? 200 रुपए के वाला यार। चीप रेट है। हमारा गांव में आओ। हाँ। पूरी में आ गया हमारा दोस्त। आपका नेम? राहुल, राहुल। राहुल है। हम किधर का? हाँ, एमपी, मध्य प्रदेश से आया। ओके ओके भाई। देखो भाई, इतने कम से कौन देता है? इसको कितने में? 2 रुपए का। 2 रुपए में एक मिलता है, खरीदो, 2 रुपए का दो। 2 रुपए कितना? 200 का, 200 का। 100 को 2 रुपए। हाँ, दो को लिए 100 रुपए। ओके ओके ओके। उसको फुल मिट्टी डालने का, मिट्टी डालने का और बाद में उसको एक कसी करने का, वो अच्छा है। ओ उसमें उसमें नहीं डाल सकते हैं माटी डाल के ये तो। अपना फल फ्रूट डालो ना। क्या फ्रूट डालने के लिए? ओके ओके। डालो, नहीं तो क्या बोलते हैं इसको। आपके पास मोबाइल है ना? मेरा चैनल सब्सक्राइब करो, धनु बिरुवास यूट्यूब चैनल सब्सक्राइब करो। बाद में आपका वीडियो मिलेगा। ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಚರ್ಮುರಿ ಸಬ್ಸ್ಕ್ರೈಬ್ ಅಕ್ಕ. ಅಲ್ಲೇ ನೋಡಿ. ಐದು ಬಾಕಿ. ಹಾಯ್, ಎಲ್ಲಿಗೆ ಬಂದದ್ದು? ಪೂಜಾರ. ಈ ಗ್ರೂಪ್ಗೆಲ್ಲ. ಪೂಜಾರ ನಾಳೆ. ನೇಮಕ್ಕೆ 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 ಬಂದದ್ದು. ನೀವು ಧನು ಬಿರುವಾಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ? ಎಲ್ಲರೂ ಲೈಕ್ ಅಂಡ್ ಶೇರ್. ಶೇರ್ ಮಾಡಿ. ನೇರ್ ಕಾಲಿಂಜ ಮೂರ್ದು ದೀತೆ ನಂಜಂಜ ಮಾತ್ರ ತಿಂದು ನೈ ಕೊಂಚ ರುಚಿ ಬರ್ಬೇಕು. ಕಾಸು ಕೊಡು. ಒಂಜಿ ನಂಬರ್ ಏರು? ಕಾಸು ಕೊಡು, ಕಾಸು. ನಂಬರ್ ಒಂಜಿ ಹೌದಾ? ರಡ್ಡು. ಏದು ರೂಪಾಯಿ? ಏತೆ? ರಡ್ಡು ಏರು? ಮುಪ್ಪನ ರೂಪಾಯಿ, ಒಪ್ಪ. ರಡ್ಡು ನಂಬರ್ ಏರು? ಎಂಕಲನ್ನು ನಂಬರ್ ರಡ್ಡು ಏರು? ಹೌದು, ಮೂಜಿ. ಓ, ಇದೊಂದು ಐಸ್ ಕ್ರೀಮ್. ರಡ್ಡು ಏರು ನಂಬರ್? ಐಸ್ ಕ್ರೀಮ್ ತಿನ್ನಾಗ ಮೋನದಿಲ್ಲ ಹೌದಾ ಅಂತ ಹೇಳ್ತಾರೆ ರೌಂಡ್. ಹಾಯ್, ನಮಸ್ತೆ. ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ. ಒಂಜಿ ದುಂಡು ತಿನ್ನು. ಓಲ್ಡ್ ಬರ್ತೀನಿ, ಐಸ್ ಕ್ರೀಮ್ ಬಾ. ಐಸ್ ಕ್ರೀಮ್. ವಿಶ್ವ ಚರುಂಬುರಿ ಬಂಟ್ವಾಳ. ಬಲೆ ಬಲೆ ಬಲೆ, ನಮಕಿತ್ತ ಚರ್ಮುರಿ ರೆಡಿ ಆವೊಂದುಂಡು ಸ್ಪೆಷಲ್ ಅದು. ಏತ್ ವರ್ಷ ಇಂಚ ಮಲ್ತೊಂದುಲ್ಲಾರ ಚರ್ಮುರಿ? 25 ವರ್ಷ ತಿಂಚ ಮಲ್ತೊಂದುಲ್ಲೆರಿಗೆ ತುಲೆ. ತುಲೆ ವಿಶ್ವ ಚರ್ಮುರಿ. ವಿಶ್ವ ಚರ್ಮುರಿ ಬಂಟ್ವಾಳ. ವಿಖ್ಯಾತವಾಯಿನ ಅಂಚಿನ ಚರ್ಮುರಿ ನಮ್ಮ ಊರುಡುಪ್ಪುನ. ನಮ್ಮ ಊರುದಾರು. ನಮ್ಮ ಕೂರಿಯಾಳ. ಕೂರಿಯಾಳದಾರು. ಪಾತೇರು ನಮ್ಮ ಆಚಾರ್ಲು. ಎಸ್. ಎಂಗಳ ಕಾಳಿಕಾ ಅಮ್ಮನ. ನಿಗ ಇರ್ನ ಆಚಾರ್ಲು ಯಾನ್ ಬಿರುವ ಯಾನ್ ಬಿರುವಾಸ್. ಅಲ್ಲ, ನಮ್ಮ ಹಿಂದೂ ಹಿಂದೂ. ಹಾ, ಹಿಂದೆಲು ಅಂಚ. ಏತ್ ಸರ್? 30 ರೂಪಾಯಿ ಸಂದೀಪರ, 30 ರೂಪಾಯಿಗೆ ಖಾಲಿ. ಒಂಜಿ ಚರ್ಮುರಿ ಇಂದು ಖಾಲಿ ಒಂಜಿ ಚರ್ಮುರಿ ಕೊರ್ಲಿ. ಮೂಲು ಹಲ್ವಾ ಉಂಡು. ಹಲ್ವ ಉಂಡು. ಅಂಚೆನೆ ಕುಡೊಂಜಿ ಹೌದು. ನೆಕ್ಕಿಂಜಿ ಅನ್ಪೇರು. ಜೇನುಗೂಡನ್ನ. ಜೇನು. ಜೇನುಗೂಡು ಉಂಡು, ತುಪ್ಪ ಉಂಡು. ತುಪ್ಪತ್ತಿ ಅಪ್ಪ. ಅಪ್ಪಲ ಅವು ಚರ್ಮುರಿ ಒಂಜಿ ಕೊರ್ಲೆ. ಬೊಕ್ಕ ಒಂದೊಂಜಿ. ಏತೈತ ಪ್ಯಾಕೆಟ್ ಅವತ್ತು ಒಂದು ಕುರ್ಲಾರಿ ಕುರ್ಲಾರಿ ಏತೈತವು? ಆ ಬೊಕ್ಕ ದೆತ್ತೊಂಡು. 30 ರೂಪಾಯಿದು ಒಂಜಿ ಉಪ್ಪಡ ಘಾಟಿ ದಿಕ್ಕನ್ನ ಇರ್ದು ತೊಲ್ನೆ ಇರ್ನ ವೀಡಿಯೋ ಬತ್ತಿಲ್ಲ ಕಲಾಪು. ಅನ್ನ ವೀಡಿಯೋ ಕೊಡು. ಅಲೆ. ಪಾಲ್ ಮಂತ್ ಕೊಡು. ಹಾ, ಪಾಲ್ ಮಲ್ತಾರು ಯಾರು ಕೊರಿಯರ್ ಅಂಚಾವು. ಕುಕ್ಕು ಉಂಡು, ಬೊಕ್ಕ ಹೆಂಗ್ ಕುಕ್ಕು ಬೋಡು. ಕುಕ್ಕು ಒಕ್ಕಾವು ಇಂದು ಖರ್ಜೂರ ಉಂಡು. ಖರ್ಜೂರ ಉಂಡು. ಖರ್ಜೂರ ಸ್ಪೆಷಲ್. ಕಡ್ಲೆ ಉಂಡು, ಬಟಾಣಿ. ಖರ್ಜೂರ ಏತಾಯ್ಕೆ? 50 ರೂಪಾಯಿ ಒಂಜಿ ಖರ್ಜೂರ. ಆ, ಒಂಜಿ ಖರ್ಜೂರ ಉಪ್ಪಾಡು ತುದಲ್ಲೆ ಪಾಡ್ಲೆ. ನಿಕ್ ಬೊಕ್ಕ ಪುರ್ಸೊತಿಜ್ಜ ಮಾರ್ರೆ. ಬೊಕ್ಕ. ಬೊಕ್ಕ ಆ, ಬೊಕ್ಕ ಖಾಲಿ ಆಪುಂಡು. ಒಕ್ಕ ಖಾಲಿ ಆಪುಂಡು. ಐಕ್ ಬಲೆ ಇಡಿ ಮೇರೆನ ಮೀನಿ ಓಲಾಡಾಡು ತುಯ್ಯರ್ರೆ ಮೇರೆನ ಚರ್ಮುರಿ ಮಲ್ತದ ಇಲ್ಲೇ. ಮನ್ಪಾತಿಲ್ಲ. ಟೇಸ್ಟ್ ದುಕಾನ್. ಒಂದ್ ನಿಮಿಷ. ಟೇಸ್ಟ್ ಕೊರೊಂದುಲ್ಲೇರಿ ಎಂಚ ಒಂದೊಂದು ತೂದು ಪನೋಡ. ಹಾ, ಬರೋಡು ಯಾಲ್ನ ಮನ್ಪೆ. ಉಂಟು ಪಾಣ್ ಮಾಡ್ತೀನಿ. ಬಾರಿ ಒಂಜಿ ಚೋಕುಡು ಒಂಜಿ ಮಲ್ತು ಕೊರೊಂದುಲ್ಲೆ ನಮ್ಮ ಊರ್ದ ಒಂಜಿ ಪ್ರತಿಭೆ, ನಮ್ಮ ಊರ್ದ ಒಂಜಿ. 25 ವರ್ಷದ ಮಲ್ತೊಂದುಲ್ಲೇರಿಗೆ ಚರ್ಮುರಿ ಬಾರಿ ಶೋಕ ಆತಂಡು. ರಾಷ್ಟ್ರೋಕಾತನು ನಮ್ಮ. ಅಂಚೆನೆ. ಕೂರಿಯಾಳ ಗ್ರಾಮಡು ಇಂಚಿನ ಒಂಜಿ ಅದ್ಭುತ ಒಂಜಿ ಚರ್ಮುರಿ ಮಲ್ಪುನರೆ ನಿಂಗೆ ತೂತಿಜ. ಈ ಸಾರಿ ತಿನ್ನೊಂದುಲ್ಲ. ಓಕೆ, ಓಕೆ. ತಿನ್ನೊಂತ. ಅರೆ, ಕಾಸು ಕೊರ್ಲಿ, ಕಾಸು ಕೊರ್ಲಿ.